ಮಾತಾ ವೀಕ್ಷಕ ಬಂಧುಳೇನು ಮೋಕೆಡು ಎದುಕೊನೊಂದು ಇನಿತ್ತ ಈ ವಿಡಿಯೋಡು ಕುಲೆತ್ತ ಮದಿಮೆದ ಬಗ್ಗೆ ಮಾಹಿತಿ ಕೊರೊಂದುಲ್ಲೆ ಕೆಲವು ಆಚಾರ ವಿಚಾರೊಳೆನು ತೂನಗ ನಮಕ್ ಆಶ್ಚರ್ಯ ಆಪುನಿ ಸಹಜ. ಅಂಚಿನನೆ ಒಂಜಿ ವಿಶೇಷ ಆಚರಣೆ ನಾಗಾರಾಧನೆ ದೈವಾರಾಧನೆಗೆ ಪುದರಾಯಿನ ತುಳುನಾಡು ನಡಪುನ ಕುಲೆತ್ತ ಮದಿಮೆದ ಬಗ್ಗೆ ತೆರಿಪಾದು ಕೊರೊಂದುಲ್ಲೆ. ಕುಲೆತ್ತ ಮದಿಮೆ ವಾ ಕಾರಣಗಾದು ವಾ ರೀತಿ ಮಲ್ಪುವೆರು ಪನ್ಪಿನ ವಿಚಾರನು ತೆರಿಪಾದು ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಅಕ್ಕೇರಿ ಮುಟ್ಟ ತೂದು ನಿಕ್ಲೆನ ಅಭಿಪ್ರಾಯನು ಕಾಮೆಂಟ್ಸ್ ಮಲ್ತದು ಎಂಕ್ಲೆಗೆ ತೆರಿಪಾದು ಕೊರ್ಲೆ. ಈತಿನೆಟ್ಟಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜರ್ನ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪುಲೆ. ಎಲ್ಯ ಪ್ರಾಯಡು ಇಲ್ಲಲು ಏರಾಂಡಲ ತೀರ್ದು ಪೋದಿತ್ತೆರ್ನ ಅಕ್ಲೆನ ಆತ್ಮ ಮದ್ಮೆದ ಪ್ರಾಯೋಗು ಬನ್ನಗ ಇಲ್ಲದಕ್ಲೆಗ್ ಉಪದ್ರ ಕೊರ್ಪುನ ಮುಖೇನ ಅಕ್ಲೆಗ್ ಮದ್ಮೆ ಮಲ್ಪಾವಡು ಪನ್ಪಿನ ಸಂಕೇತನು ತೋಜಾದು ಕೊರ್ಪೆರು. ಇಲ್ಲಲು ಏರಾಂಡಲ ಮದ್ಮೆದ ಪ್ರಾಯೋಗು ಬತ್ತಿನಕ್ಲು ಇತ್ತೆರ್ನ ಅಕ್ಲೆಗ್ ಮದ್ಮೆದ ಸಂಬಂಧ ಕೂಡುದು ಬರಂದಿಲೆಕ್ಕ ಆಪುನಿ. ಅಕ್ಲೆಗ್ ದಿನೋಲ ಅನಾರೋಗ್ಯ ಸಮಸ್ಯೆ ಬರ್ಪುನಿ. ಇಲ್ಲಡು ನಡಪುನ ಪ್ರತಿಯೊಂಜಿ ಮಂಗಳಕರ ಕಾರ್ಯೊಲೆಗ್ ವಿಘ್ನ ಬರ್ಪುನಿ. ಇಂಚಿನ ಅವಾಂತರಳು ನಡಪುನಗ ತುಳುನಾಡು ಜ್ಯೋತಿಷ್ಯ ಪ್ರಶ್ನೆಗ್ ಪೋಪುನಿ ಸಹಜ. ಅಂಚ ಜ್ಯೋತಿಷ್ಯ ಪ್ರಶ್ನೆಡು ಕೇನಗ ಇಲ್ಲಳು ಪ್ರೇತದ ಬಾಧೆ ಇಪ್ಪುನ ವಿಚಾರ ತೆರೆದು ಬರ್ಪುಂಡು. ಆ ಕುಳೆಕ್ ಮದ್ಮೆ ಮಲ್ತಂಡ ಮಾತಾ ಸಮಸ್ಯೆಲು ಪರಿಹಾರ ಆಪುನು ಪಂಡದು ಜ್ಯೋತಿಷ್ಯರು ಪನ್ನಗ ಸಂಬಂಧದ ಉಲಾಯ್ಡೆ ಏರಾಂಡಲ ತೀರ್ದು ಪೋದಿತ್ತೆರ್ಂಡ ಅಕುಳು ಸರಿಯಾಯಿನ ಜೋಡಿ ಆದಿತ್ತೆರ್ಂಡ ಆ ಪ್ರೇತೊಳೆಗ್ ಮದ್ಮೆ ಮಲ್ತದು ಬುಡ್ಪೆರು. ಅತ್ತಂಡಾಂಡ ದಲ್ಲಾಳಿಲೆಡ ಪಂಡದು ಕುಲ ಗೋತ್ರಗು ಹೊಂದಾಣಿಕೆ ಆಪುನಂಚಿನ ಪ್ರೇತಾತ್ಮನು ನಾಡುದು ಅಕ್ಲೆಗ್ ಮದ್ಮೆ ಮಲ್ತದು ಬುಡ್ಪೆರು. ಈ ಮದಿಮೆ ಜೀವೊಡು ಇತ್ತನಕ್ಲೆಗ್ ನಡಪುನ ಮದ್ಮೆದ ರೀತಿಯೇ ನಡಪುಂಡು. ಜಾತಕ ಕುಲ ಗೋತ್ರ ತೂದು ಸಂಬಂಧ ಸರಿಬತ್ತಂಡ ರಡ್ಡು ಕುಟುಂಬದಕುಳುಲ ಸೇರಿದು ಒಂಜಿ ಮುಹೂರ್ತ ನಿಘಂಟು ಮಲ್ಪುವೆರು. ಆ ಮುಹೂರ್ತದಾನಿ ನಿಘಂಟು ಮಲ್ತಿನ ಜಾಗಿಡು ರಡ್ಡು ಕುಟುಂಬದಕುಳ್ಳ ಸೇರ್ದು ಒಂಜಿ ಚಾರಿಡು ಲುಂಗಿ ಅಂಗಿ ಬೊಕ್ಕ ಬೈರಾಸನು ದೀದು ಆನು ಕುಳೆನು ಆವಾಹನೆ ಮಲ್ಪುವೆರು. ಬರಿತ ಚಾರಿಡು ಸೀರೆ ಕರಿಮಣಿ ಸರಣು ದೀದು ಪೊನ್ನು ಕುಳೆನು ಆಹ್ವಾನೆ ಮಲ್ತದು ಆ ರಡ್ಡು ಕುಲೆಕ್ಲೆಗ್ಲ ಮದ್ಮೆ ಮಲ್ತದು ಬುಡ್ಪೆರು. ಆ ಗಳಿಗಿಡ್ದು ಬೊಕ್ಕ ಜೀವಂತುಡು ಇಪ್ಪುನಗ ಆಯಿನ ಮದ್ಮೆದಲೆಕನೆ ಆ ರಡ್ಡು ಇಲ್ಲದಕ್ಲುಲ ಅಕ್ಲೆನ ಸಂಬಂಧನು ಮುಂದುವರಿಸೊಂದು ಪೋಪೆರು. ಅವಿಡ್ದು ಬೊಕ್ಕ ಆ ಪ್ರೇತೊಳು ಇಲ್ಲದಕ್ಲೆಗ್ ಉಪದ್ರ ಕೊರ್ಪುನ ಉಂತಾದು ಆ ಇಲ್ಲಲು ನಡಪುನ ಮಂಗಳಕರ ಕಾರ್ಯಳು ಪೊರ್ಲುಡು ನಡಪುಲೆಕ ಮಲ್ಪುವೆರು ಪನ್ಪಿನವು ನಮ್ಮ ಹಿರಿಯಕ್ಲೆನ ನಂಬಿಕೆ. ಈ ಆಚರಣೆ ತುಳುನಾಡು ಇತ್ತೆಲ ನಡತೊಂದು ಬರಂದುಂಡು. ನನಲಾತ್ ಪೊಸ ಮಾಹಿತಿಲೇನು ನನ್ನ ದುಂಬುದ ವಿಡಿಯೋಳೆಡು ತೆರಿಪಾದು ಕೊರ್ಪೆ. ಈ ವಿಡಿಯೋ ಇಷ್ಟ ಆಂಡ ಈ ವಿಡಿಯೋನು ಲೈಕ್ ಮಲ್ಪಲೆ. ಮಾತಾ ವೀಕ್ಷಕ ಬಂಧುಳೆಗ್ ಉಡಲು ದಿಂಜಿನ ಸೊಲ್ಮೆಲು.